ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆರು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡುಂಜಿ ವಿಡಿಯೋಗೂ ನಿಕ್ಲೇನ ಮಾತೆರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ. ಇನ್ನು ನಮ್ಮ ಈ ವಿಡಿಯೋಡು ರಡ್ಡು ಬ್ಯಾಂಕ್ದ ಬಗ್ಗೆ ತೆರೆಯೋನ್ಗ. ಒಂಜಿ ಸರ್ಕಾರಿ ಬ್ಯಾಂಕ್ ಬೊಕ್ಕೊಂಜಿ ಪ್ರೈವೇಟ್ ಬ್ಯಾಂಕ್. ಈ ರಡ್ಡು ಬ್ಯಾಂಕ್ಲ 5 ವರ್ಷಡು ದುಡ್ಡುನು ಡಬಲ್ ಮಲ್ತು ಕೊರ್ತುಡು. ಅಂಚಂದು ನನ ಬರ್ಪನ 5 ವರ್ಷಡು ಒಂದು ಡಬಲ್ ಮಲ್ತು ಕೊರುವ ಬರ್ಪನಂಚಿನ 10 ವರ್ಷೋಡು 20 ವರ್ಷೋಡು ಒಂದು ಮಾರ್ಕೆಟ್ ಇಡು ವಾ ರೀತಿ ನಮಕ್ ರಿಟರ್ನ್ ಕೊರು ಪನ್ಪನೇನು ಈ ವಿಡಿಯೋಡು ತೆರೆಯೋನ್ಗ. ಅವೇ ಹಿಡಿದು ತುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ. ಸುರುಕು ನಮ್ಮ ಸರ್ಕಾರಿ ಬ್ಯಾಂಕ್ ಹಿಡಿದು ಸುರು ಮಲ್ಪಗ ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾ ಒಂದು ಯಾನು ವಿಡಿಯೋ ಮಲ್ಪನಂಚಿನ ಪುರ್ತುಡು 741 ರೂಪಾಯಿ ತಿಕ್ಕೊಂದುಂಡು. ಒಂಜಿ ದಿನ ತುಪ್ಪುಂಡು ನಂಡ ಒಂದು ಲಾಸ್ಡ್ 5 ದಿನ ತುಪ್ಪುಂಡು ನಂಡ 2% ಪ್ಲಸ್ ಒಂಜಿ ತಿಂಗಳದ ತುಪ್ಪುಂಡು ನಂಡ 1% ಮೈನಸ್. ಅವೇ ಆಜಿ ತಿಂಗಳದ ತುಪ್ಪುಂಡು ನಂಡ 26% ಪ್ಲಸ್. ಒಂಜಿ ವರ್ಷದ ತುಪ್ಪುಂಡು ನಂಡ 45.41% ಪ್ಲಸ್. ಅವೇ 5 ವರ್ಷದ ತುಪ್ಪುಂಡು ನಂಡ 131% ಪ್ಲಸ್. 5 ವರ್ಷೋಡು ಒಂದು ದುಡ್ಡು ಡಬಲ್ ಹಿಡ್ದಲ ಜಾಸ್ತಿ ಮಲ್ತುಕೊಳ್ತು 131%. ಅವೇ ಈ ಬ್ಯಾಂಕ್ ನಮ್ಮ ಫಿಕ್ಸ್ಡ್ ದುಡ್ಡು ದಿಂಡಲ ನಮ್ಮ ತಿಕ್ಕುನು ಖಾಲಿ 7% ಬಡ್ಡಿ. ಒಂದು ಖಾಲಿ 5 ವರ್ಷೋಡು ನಿಕ್ಲೇನ ದುಡ್ಡು ಡಬಲ್ ಹಿಡ್ದಲ ಜಾಸ್ತಿ ಮಲ್ತು ಕೊಡ್ತು ಅಂಚಿನ ಕಂಪನಿ. ಈ ಬ್ಯಾಂಕ್ಗೆ ದಾಯ ಹೂಡಿಕೆ ಮಲ್ಪೊಲಿ ಪಡೆದ ಒಂದೊಂದು ಸರ್ಕಾರಿ ಬ್ಯಾಂಕ್ ಅಂಚಿಟ್ಟು ಸರ್ಕಾರ ಒಂದೇಕ ಸಪೋರ್ಟ್ ಉಂಡು ಆತು ಸುಲಾಬೋಡು ಒಂದು ಮುರುಕು ನಂಚಿನ ಬ್ಯಾಂಕ್ ಅತ್ತು ಸರ್ಕಾರಿ ಏತು ಬ್ಯಾಂಕ್ ಉಂಡ 5 ಒಂದು ಬೆಸ್ಟ್ ಬ್ಯಾಂಕ್ ಸರ್ಕಾರದ ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾ. ಒಂದಕ್ಕೆ ಹೂಡಿಕೆ ಮಲ್ಪಡ ಒಂದಿತ್ತ ಬಗ್ಗೆ ತೆರಿಯೊಂದು ಕಲ್ತೊಂದು ಈ ಕಂಪನಿಗೆ ಹೂಡಿಕೆ ಮಲ್ಪಲೆ. ಯಾನು ವಿಡಿಯೋ ಮಲ್ಪನ ಖಾಲಿ ಕಲ್ಪವನಂಚಿನ ಉದ್ದೇಶಡು ಕಂಪನಿದ ಬಗ್ಗೆ ತೆರಿಪವನಂಚಿನ ಉದ್ದೇಶಡು ಮಾತ್ರ ಯಾನು ವಿಡಿಯೋ ಮಲ್ಪಡ. ಈ ವಿಡಿಯೋ ತುದಿ ಎಲ್ಲ ಹೂಡಿಕೆ ಮಲ್ಪರೆ ಪೋಚಿ ಶೇರ್ ಮಾರ್ಕೆಟ್ ರಿಸ್ಕ್ ಉಂಡು ಕಲ್ತೊಂದು ನಿಖಲು ಇನ್ವೆಸ್ಟ್ಮೆಂಟ್ ಮಲ್ತಂಡ ರಿಸ್ಕ್ ಕಮ್ಮಿ ದಯ ಪಂಡ ನಮ್ಮ ತೆರಿಯೊಂದು ಪತ್ತೊಂದು ಹೂಡಿಕೆ ಮಲ್ಪರಂಚಿನ. ಸೊ ಅಂಚನೆ ಮಾರ್ಕೆಟ್ ಕ್ಯಾಪ್ ತುವರಪ ಒಂದೊಂದು ಲಾರ್ಜ್ ಕ್ಯಾಪ್ ಕಂಪನಿ ದಾಯ ಪಂಡ ಒಂದು ಬ್ಯಾಂಕ್ ಲೋನ್ ಕೊರ್ಪು ಮೆಕ್ಲೆಡ ಕಾಸು ಇಪ್ಪೊಡೆ. ಸೊ ಅಂಚನೆ 52 ಹೈ ತುವರಪಡ 793 ರೂಪಾಯಿ ಹೈ ಮಲ್ದ ಅಂಚನೆ ಲೋ ತುವರಪ 501 ರೂಪಾಯಿ ಒಂದು ಲೋ ಮಲ್ದ. ಸೊ ಅಂಚನೆ ಸೆಕೆಂಡ್ ಕಂಪನಿದ ಬಗ್ಗೆ ನಮ್ಮ ತೆರಿಯೋನ್ಗ. ಸೆಕೆಂಡ್ ಕಂಪನಿ ICICI ಬ್ಯಾಂಕ್ ಲಿಮಿಟೆಡ್ ಒಂದು ಇರಿತ ತುವರಪೊಂದು 1083 ರೂಪಾಯಿ ಒಂದು ತಿಕ್ಕೊಂದುಂಡು. 5 ದಿನ ತುವರಪೊಂಡು 0.20% ಲಾಭ. ಒಂಜಿ ತಿಂಗಳದ ತುವರಪೊಂದು 2%, ಆಜಿ ತಿಂಗಳದ ತುವರಪೊಂಡು 15%. ಅಂಚನೆ ಒಂಜಿ ವರ್ಷದ ತುವರಪೊಂಡು 27 ಮುಟ್ಟ 28% ರಿಟರ್ನ್ ಕೊಡ್ತುಂಡು. 5 ವರ್ಷದ ತುವರಪೊಂಡು 170%. 5 ವರ್ಷಡು 170% ರಿಟರ್ನ್ ಕೊಡ್ತುಂಡು. ಅವೇ ನಿಕ್ಲು ಬ್ಯಾಂಕ್ 5 ವರ್ಷದ ದುಂಬು ದುಡ್ಡು ಮಲ್ತಾರಂಡ ಪಾಡ್ದಿತ್ತಾರಂಡ ಫಿಕ್ಸ್ಡ್ ಇತ್ತ ನಿಕ್ಲೇನು ದುಡ್ಡು ಡಬಲ್ ಆತುಚಿ ಅಂಚಿನ ಅಲ್ಪ ಡಬಲ್ ಬಿಡ್ಲಿ ಅರ್ಧವಾಸಿಲ ಆತುಚಿ ಕಾಲ್ವಾಸಿ ಅರ್ಧವಾಸಿ ನಿಕ್ಲು ದೀನೆತ್ತ ದುಡ್ಡು 1 ಲಕ್ಷ ಇತ್ತಾರಂಡ ಇತ್ತ 1 ಲಕ್ಷ ಆದಿಪ್ಪು ಅಂಡ ಮೂಲು ನಿಕ್ಲು 1 ಲಕ್ಷ ಪಾಡದಂಡ 170% ಒಂದು ನಿಕ್ಲಿಗೆ ರಿಟರ್ನ್ ಕೊಡ್ತುಂಡು ICICI ಬ್ಯಾಂಕ್ ಲಿಮಿಟೆಡ್. ಅಂಚನೆ ಒಂದಿತ್ತ ಮಾರ್ಕೆಟ್ ಕ್ಯಾಪ್ ಬ್ಯಾಂಕ್ ಮಲ್ಲನೇ ಇಪ್ಪುಂಡು ಒಂದಿತ್ತ 52 ವೀಕ್ ಹೈತು ವರಪುಂಡ 1113 ರೂಪಾಯಿ. ಅಂಚನೆ ಲೋತು ವರಪುಂಡ 844 ಇತ್ತೆಲ್ಲ ಒಂದು ಡಿಸ್ಕೌಂಟ್ ಹೊಡಿ ತಿಕ್ಕೊಂದುಂಡು ಕಮ್ಮಿ ತಿಕ್ಕೊಂದುಂಡು. 5 ವರ್ಷಡು 170% ರಿಟರ್ನ್ ಕೊಡ್ತುಂಡು ಒಂದು. ಸೊ ತುಲೆ ದಾಯ ಪಂಡ ಶೇರ್ ಮಾರ್ಕೆಟ್ ನಮ್ಮ ತೆರಿಯೊಂದು ಕಲ್ತೊಂದು ಹೂಡಿಕೆ ಮಲ್ತಂಡ ದೊಡ್ಡ ಕಂಪನಿಗಳು ಇಲ್ಲ. ಸೊ ಅಂಚ ಶೇರ್ ಮಾರ್ಕೆಟ್ ಬಗ್ಗೆ ತೆರಿಯೊಂದು ಕಲ್ತೊಂದು ಹೂಡಿಕೆ ಮಲ್ಪಲೆ ಕುಡಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕಗ ಅದ ಮಟ್ಟ ಮಾತ್ರೆಗಳ ಓಡಲ್ದಿನ ಸಲ್ಮೆರವು.